ಹಲೋ ನಮಸ್ಕಾರ ಮಾತರೆಗ್ಲ ನಮ್ಮತ್ತು ಸ್ವೀಟ್ ಐನೋ ಫ್ಯಾಮಿಲಿ ಮೆಂಬರ್ಸ್ ತಕ್ಕಲೆಗ್ಲ ವಾರ್ಮ್ ವೆಲ್ಕಮ್. ಸೊ ಇನ್ನಿತ್ತು ವಿಡಿಯೋ ಇಡೋದಾದ ಸ್ಪೆಷಾಲಿಟಿ ಒಂದು ವಿಡಿಯೋ ತೂದೆ ಗೆಸ್ ಮಾಡ್ತದ್ದು ಪರು ಎಸ್ ಕದ್ರಿ ರಥೋತ್ಸವ. ಸೌಂಡ್ ಅವೇ ಕತ್ತೆದ ಸೌಂಡ್ ಆಟ ಮುಳಿಕ್ಕಿ ಅಂಚಿಪುರ ಅಂದ್ರೆ ಕುದುರೆ ಆದ್ರೆ ಕತ್ತೆ ಕುದುರೆ ಕೋಳಿ ಹಂದಿ ಪಂಚಿದ ಸೌಂಡ್ ಇಂದೇ ಜೋಕ್ಲೆ രണ്ട് കൊച്ചു ജഗല മൽപ്പുന്നുണ്ട് എത്ര കുട്ടുന്ന ബാലം വിളിക്കുന്നുണ്ട് വലിയ ബാലം എന്തേ പാതെ ബാല ജമ്മു കട്ടിട്ട് വിളിക്കുന്നുണ്ട് ಎಲ್ಲಿ ನಾಯಕ ಕುಂಡಿ ಕೊರೆಕೊಂಡ ಅಪುರ ಬಸ್ ಸ್ಟ್ಯಾಂಡ್ ಹಿಡಿದುಕೊಂಡು ಎಲ್ಲಿ ಕೊಂಡಿಲ್ಲ ಬೀಳ ಮಟ್ಟಲೆ ಮಲ್ಲ ನಾಯಂಡ ಕದ್ರಿ ದೇವಸ್ಥಾನ ಸುತ್ತ ಉಳ್ಳು ಕೆಲವು ಹೋತು ತೂಪುಣ ನಾಯಂಡಿ ತೂಯರತೆ ಆರ್ನ ಥ್ರೋಟ್ ಪಂಡ ಆರ್ನ ದೊಂಡೆಡು ಏತು ಬೇತೆ ಬೇತೆ ನಮೂನೆದ ಸೌಂಡ್ಸ್ ಇಂಚ ಪರ್ಫೆಕ್ಟ್ ಅದು ಕರೆಕ್ಟ್ ಅದು ನೀಟ್ ಅದು ಬರೋಡು ಪಂಡ ಐಕ್ ಟ್ಯಾಲೆಂಟೆಡ್ ಉಪ್ಪಡು ಆರು ಬೊಕ್ಕ ಐಕ್ ಪ್ರಾಕ್ಟೀಸ್ ಉಪ್ಪಡು ಬೊಕ್ಕ ಆರೆಗೆ ಇಂಟ್ರೆಸ್ಟ್ಲ ಉಪ್ಪಡು ಒಂದು ಪೂರ ಮೂಜಿಲ ಸೇರಿನ ಖಾಲಿ ಆತು ನೀಟ್ ಅದು ಬರ್ಪುನು ಸದ್ಯಗಾರ ಆ್ಯಕ್ಚುಲಿ ಬೇತೆ ಬೇತೆ ನನ್ನೆಲ್ಲ ಡಿಫ್ರೆಂಟ್ ಸೌಂಡ್ಸ್ ಮಲ್ತಿದ್ದೇರು ಬಟ್ ಯಾನ ನಿಕಲೆಗೋಸ್ಕರ ಒಂದು ಚೂರು ಕ್ಯಾಪ್ಚರ್ ಮಲ್ತಿದ್ದೆ ಫುಲ್ ಕ್ಯಾಪ್ಚರ್ ಮಲ್ತಿನ ಬೊಕ್ಕ ಅವೇ ಒಂಜಿ ವಿಡಿಯೋ ಹಾಕೊಂಡು ಇನಿ ಕದ್ರಿದ ತೇರ್ದಾನಿ ಏತು ಪೂರ ಜನ ಸೇರ್ದಿತ್ತೇರು ಮೂಲು ದೇವಸ್ಥಾನಡು ಏತು ಪೂರ ಗೌಜಿ ಗಮ್ಮತ್ತು ಪೂರ ಇತ್ತಿಡಂದು ಯಾನು ಈ ವಿಡಿಯೋ ನಿಕಲೆಗೆ ಶಾರ್ಟ್ ಅಂಡ್ ಸ್ವೀಟ್ ಅದು ನೀಟಾಗಿ ತೊಚ್ಪಾವೆ. ಸೊ ಏರ್ಯಾರು ಪೂರ ಕದ್ರಿ ರಥೋತ್ಸವನಿ ಈ ವರ್ಷ ಬರರೆ ಅವಂದೇ ಮಿಸ್ ಮಲ್ತದು. ಓ ಮೈ ಗಾಡ್, ಈ ವರ್ಷದ ರಥೋತ್ಸವ ಮಿಸ್ ಆಡತ್ತ ಅಂದ್ ಇನ್ನೊಂದಿತ್ತರು. ಸೊ ಹಿಯೋ ಇಸ್ ದ ವಿಡಿಯೋ ನಿಕಲು ಎನ್ನ ವಿಡಿಯೋಡು ತೂಲೆ ಮೂಲೇತು ಜನ ಸೇರ್ದೇರು ಒಕ್ಕ ಮೂಲೇತು ಗೌಜಿಡು ರಥೋತ್ಸವ ಅಂದು ನಿಕುಲೆ ತೂಲೆ. ಓಕೆ, ನಾ ವಿಡಿಯೋನು ಸ್ಕಿಪ್ ಮಾಡ್ಪೊಚ್ಚಿ ಸದ್ಯಗಿತ್ತೆ ನಮ್ಮ ಕುದುರೆ ರೆಡಿ ಆತನು ದೇವಸ್ಥಾನದ ಸುತ್ತ ಪ್ರದಕ್ಷಿಣೆ ಪಾಡೊಂದುಂಡು ಆ್ಯಂಡ್ ಚೆಂಡೆದ ಕುಲ ಬೈದೇರು. ಚೆಂಡೆದ ಕಲಾ ಕಾರ್ಯಕ್ರಮ ನಾನು ಒಂತೆ ಪೊರ್ತುಡು ಶುರು ಆಪುಡು ಮಾತ್ರ ಅಕ್ಕುಲು ಇತ್ತೆ ರೆಡಿ ಆವಂದುಲ್ಲೇರು. ಅಕ್ಕಲ್ನ ಕಾರ್ಯಕ್ರಮನು ಶುರು ಮಲ್ಪು ನೆಡ್ದು ಅಕ್ಕಳು ರೆಡಿ ಆವಡತ್ತೆ. ಸೊ ಅಕ್ಕಳು ರೆಡಿ ಆವಂದುಲ್ಲೇರು. ಇತ್ತೆ ಈ ಕಾರ್ನರ್ ಈ ಜನಕಲೆ ನಾನು ಸ್ಪೆಷಲಿ ವಿಡಿಯೋ ಮಲ್ತಿದ್ದ ಆಯ್ತು ತೊಚ್ಪಾವಂದುಲ್ಲೇ ಗೊತ್ತಿದೆ. ಈ ಕಾರ್ನರ್ ಆ್ಯಕ್ಚುಲಿ ಉಂತಾರೆ ಬಲ್ಲಿ ಪ್ರತಿ ವರ್ಷ ಎಲ್ಲ ರಿಪೀಟೆಡ್ ಆತ್ ಮನೊಂದು ಬೇರೆ ಅಲ್ಪ ಒಂಜಿ ಸೇರುಚಿ ದಾಯ್ಪಣ್ಣ ಮಲ್ಲ ತೇರು ನೊಯ್ಪುನಾಗ ಒರಾನೆ ನೂಕುದು ಬಿಟ್ಪೇರು ಎಲ್ಲ ಒಂಜಿ ವರ್ಷ ಉಂತದು ಚಟ್ನಿ ಆತೆ. ಸೊ ಅಂಚ ಅದು ಈ ಕಾರ್ನರ್ ಒಂಜಿ ವೆರಿ ವೆರಿ ಡೇಂಜರಸ್ ಏತು ರಿಪೀಟ್ ಅದು ಪಂಡಲ ಅಲ್ಪ ಬತ್ತದು ಒಂಜಿ ಮುದ್ದೆ ಕಟ್ಟುದು ಸೇರ್ವೇರು ಜನಕುಲು. ಬಟ್ ಈ ಸಲ ಆತು ನೂಕು ನುಗ್ಗಟ ಆತುಜಿ ತೇರಿನ ಒಯ್ಪುನಾಗ ಅಂಚಿಡೆ ಬಲ್ಲು ನೆಂಚನ ಕೊನ ತೇರು ದೇ ಆರ್ ಲಕ್ಕಿ. ಆ್ಯಕ್ಚುಲಿ ಪ್ರಾಯದ ಕುಲ್ಲ ಜೋಕುಲ್ಲ ಬತ್ತಿನ ಈ ಕಾರ್ನರ್ಗೆ ಮಸ್ತ್ ಡೇಂಜರ್. ಚೆಂಡೆದಕ್ಕಲ್ನ ಪರ್ಫಾರ್ಮೆನ್ಸ್ ಅಂತೂ ಸ್ಟಾರ್ಟ್ ಆತನು ಯಾನ್ ಮೊಕ್ಕಲ ಪರ್ಫಾರ್ಮೆನ್ಸ್ ಪಾಡ್ವೆ ಗೊತ್ತು ನಿಕುಲ್ ಕಾತಂದುಲ್ಲರಂದು. ಬಟ್ ಐದು ದುಂಬು ವಿಷಯದಾದ ಪಂಡ ರಥೋತ್ಸವದ ದುಂಬು ಫಸ್ಟ್ ಆಪನು 7ನೇ ದೀಪೋತ್ಸವದ ವ್ಲಾಗ್ ರೆಡಿ ಉಂಡು. ಬಟ್ ಫಸ್ಟ್ ಉಂದೇನು ತೂದು ಬಿಡ್ಲೇದು ಆಯ್ಪಂಡ ಜನಕಲಿಗೆ ಮಸ್ತ್ ಇಂಟ್ರೆಸ್ಟ್ ಉಪ್ಪುನು ರಥೋತ್ಸವ ಅಂತುವರೆ. ಸೊ ಅಂಶ ಅದು ಫಸ್ಟ್ ನಿಕುಲು ಉಂದೇನು ತೂಲೆ
ಸ್ವಲ್ಪ ಅಗಲ ಮಾಡಿ, ಸ್ವಲ್ಪ ಅಗಲ ಮಾಡ್ಕೊಳ್ಳಿ. ಹರ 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 ಹರ. ಅಖಿಲಾಂಡ ಕೋಟಿ ಬ್ರಹ್ಮಾಂಡ ನಾಯಕ ಮಂಜುನಾಥ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ. ದುರ್ಗಾ ಪರಮೇಶ್ವರ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ. ಮಹಾಗಣಪತಿ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ. ಕಾಳಭೈರವೇಶ್ವರನ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ. ಗೋಮುಖ ಮಹಾಗಣಪತಿ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ. ಸಹಸ್ರಲಿಂಗೇಶ್ವರನ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ. ಮಹಾಲಿಂಗೇಶ್ವರನ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ. ಸರ್ವೇಶ್ವರನ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ. ಹರ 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 ಹರ. ಗೋವಿಂದ ಗೋವಿಂದ. ಹರ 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 ಹರ. ಸಹಸ್ರಲಿಂಗೇಶ್ವರ ಪಾದ ಗೋವಿಂದ ಗೋವಿಂದ. ಅಮೃತ ಗೋವಿಂದ ಗೋವಿಂದ. ನಂಜುಂಡೇಶ್ವರ ಗೋವಿಂದ ಗೋವಿಂದ.
ಗಮನಿಸ್ಕೊಳ್ಳಿ, ಕನ್ನಡಿಗೆ ಯಾರು ಬೀಳದಂತೆ ನಿಧಾನ ಕೇಳಿರಿ, ಜನ ಸಾಕಿ. ಕೊನೆಯ ಎರಡು ನೃತ್ಯದ ಕಾರ್ಯಕ್ರಮ ನೆರವೇರಿಸಿದೆ.
3, 2, 1. ಆಲ್ ಆಫ್ ಅ ಸಡನ್ ಮೇರ್ ಒಡೆ ಬೈದಿರಂದು ಇನ್ನೊಚ್ಚಿ ರಥೋತ್ಸವ ಅಂತೂ ತೂಯರು ಕದ್ರಿದ ನಿಕಲಿಗೆ ಮಾತ್ರೆಗ್ಲ ಖುಷಿ ಆಣಂದು ಎನ್ವೆ ಇತ್ತೆ ರಥೋತ್ಸವ ತೂಯ್ಬೊಕ್ಕ ನೆಕ್ಸ್ಟ್ ಒಂಚೂರು ಎಂಟರ್ಟೈನ್ಮೆಂಟ್ ಅಂಚೆ ಬೈದೆ ಯಾನಿತ್ತು ಬೈದೆ ಕದ್ರಿ ಗ್ರೌಂಡ್ಗೆ ಈ ವರ್ಷದ ರಥೋತ್ಸವದ ಪಗ ಕದ್ರಿ ಕ್ರಿಕೆಟರ್ಸ್ ದಕ್ಕಲ್ನ ಕದ್ರಿ ನೈಟ್ ಇತ್ತು. ಇಟ್ ವಾಸ್ ಅ ವೆರಿ ಗ್ರ್ಯಾಂಡ್ ಮ್ಯೂಸಿಕಲ್ ಈವ್ನಿಂಗ್ ಶೋ ಆ್ಯಂಡ್ ಈ ವರ್ಷದ ಸ್ಪೆಷಾಲಿಟಿ ಅದೇ ಗೊತ್ತುಂಡೆ ಬಾಡಿ ಬಿಲ್ಡಿಂಗ್ ಕಾಂಟೆಸ್ಟ್ ಇತ್ತು. ಮಿಸ್ಟರ್ ದಕ್ಷಿಣ ಕನ್ನಡ ಅದು ಒರಿ ಸೆಲೆಕ್ಟ್ ಆಯ್ರು ಒರಿ ವಿನ್ನರ್ ಆಂಡ ಬೊಕ್ಕೊರಿ ರನ್ನರ್ ಆದಿತ್ತು. ವಿನ್ನರ್ಗೆ 50,000 rupees ಕೊರಿಯರ್ಡ ರನ್ನರ್ಗೆ 25,000 rupees ಕ್ಯಾಶ್ ಪ್ರೈಸ್ ವಿತ್ ಅ ವೆರಿ ಬಿಗ್ ಟ್ರೋಫಿ ಮಸ್ತ್ ಹ್ಯೂಜ್ ಇತ್ತು. ನಾವೇ ಅವಾಯ್ ಬೊಕ್ಕ ಒರಿ ಬೆಸ್ಟ್ ಪೋಸರ್ ಆದ್ರೆ ಸೆಲೆಕ್ಟ್ ಆಯ್ರು. ಸೊ ಇತ್ತೆ ಮ್ಯೂಸಿಕಲ್ ಈವ್ನಿಂಗ್ ಅನ್ ಪನಿ ಕೂಡಲೇ ಖಾಲಿ ಸಿಂಗಿಂಗ್ ಉಪ್ಪುಜಿ ಆಯ್ತು ಒಟ್ಟಿಗೆ ಕೆಲವೊಂತೆ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಲೊಪ್ಪುಂಡು. ಸೊ ನಿಕುಲಿತೆ ಒಂಜಿ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ತಗೊಂದುಲ್ಲರು ಬಟ್ ಐ ಆಮ್ ಸೋ ಸಾರಿ ಮ್ಯೂಸಿಕ್ ದೊಟ್ಟಂತೂ ಪಾಡ್ಯಾರೆ ಸಾಧ್ಯನೇ ಇಜ್ಜಿ. ಸೊ ಈ ವರ್ಷದ ಪ್ರೋಗ್ರಾಮ್ಗೆ ಮೇನ್ ಗೆಸ್ಟ್ ಅದು ವೇದವ್ಯಾಸ್ ಕಾಮತ್ ಇತ್ತೇರು ಬೊಕ್ಕ ಮಣಿಕಾಂತ್ ಕದ್ರಿ ಇತ್ತೇರು ಕೆಲವೊಂದು ಜಾತಿ ಜನ ಇತ್ತೇರು ಆಯ್ತೊಟ್ಟಿಗೆ ಸೆಂಟರ್ ಆಫ್ ಅಟ್ರಾಕ್ಷನ್ ವಾಸ್ ಹಂಸಿಕಾ. ನಿನ್ನ ದನಿಗಾಗಿ ನಿನ್ನ ಕರೆಗಾಗಿ ನಿನ್ನ ಸಲುವಾಗಿ ಕಾಯುವೆ ತೀರ ಬಳಿ ಬಂದು ನೀನು ನನಗೊಂದು ಸೋಜಿಗದಂತೆ ಕಾಣುವೆ ಒಂಟಿ ಇರುವಾಗ ಕುಂಟು ನೆಪ ತೋರಿ ಬಂದ ಕನಸೆಲ್ಲ ನಿನ್ನದು ನಾನು ಅನುರಾಗಿ ನೀನೆ ನನಗಾಗಿ ಎನ್ನುವ ಭಾವನೆ ನನ್ನದು. ಒಂದು ಹಂಸಿಕಾ ಪಂತಿನ ಸಾಂಗ್ ಅಂತೂ ಅತ್ತು ನಿಕಲೆಗೆ ಡೆಫಿನೆಟ್ಲಿ ಗೊತ್ತಾಪುಂಡು ಬಟ್ ಒಂದೇರ್ ಪಂತಿನ ಪಂಡ ಕಾರ್ತಿ ಪಂತಿನ ಸಾಂಗ್ ಈ ಕದ್ರಿ ಜಾತ್ರೆದ ಲೆಕ್ಕಡು ಯಾನೊಂಜಿ ಸಾಂಗ್ ಪಂಡೆ ನಿಕಲೆಗೋಸ್ಕರ. ಎನಿವೇಸ್ ದಿಸ್ ಇಸ್ ಮೈ ಫೇವ್ರೆಟ್ ಸಾಂಗ್. ಸೊ ಅನ್ಶಾದ ಐ ಥಾಟ್ ಜಾತ್ರೆದ ಲೆಕ್ಕಡು ಒಂಜಿ ಯಾನೊಂಜಿ ಸಾಂಗ್ ಪನ್ಕಂದು ಮಸ್ತ್ ಜನಕ್ಕೊಂಜಿ ಕ್ಯೂರಿಯಾಸಿಟಿ ಇತ್ತು ಯಾನ್ ಸಾಂಗ್ ಎಂಚ ಪನ್ಪೆ ಅಂದು. ಸೊ ಡಿಡ್ ಯು ಹಿಯರ್ ಇಟ್? Thank you so much. Well, Kadri, you ಇಡೀ ತುಳುನಾಡಿಗೆ ಗುರುತಿನ ಮಾತಾ ಹಿಟ್ ಸಾಂಗ್ಸ್ ಅಂಡ್ ಆಯ್ತು ಏರೆ ನಿಕುಲ್ ತೂಯಿನಿ ಗೆಸ್ ಮಲ್ತಾರತೆ ನಿಕಲೆಗು ಏರೇನು ತೂಯಿನಿ ಅಂದ ಅಂದಜಿ ಆದಿಪ್ಪು. ಎಸ್ ಇಟ್ ವಾಸ್ ಮಣಿಕಾಂತ್ ಕದ್ರೀಸ್ ಪರ್ಫಾರ್ಮೆನ್ಸ್. ಆರು ಇಂಚ ಪೂರ ಕೆಲವೊಂಜಿ ತುಳು ಸಾಂಗ್ಸ್ ಪೂರ ಪಂಡಿದ್ದು ನಮ್ಮನೆ ಎಂಟರ್ಟೈನ್ ಮಂತೇರು ಕನ್ನಡ ಸಾಂಗ್ಲ ಪಂಡೇರು. ಸದ್ಯಕ್ಕೆ ಯಾನೊಂಜಿ ತುಳು ಸಾಂಗ್ ಪಂತಿನೇನು ಅಡೆಗೆ ಒಂಜಿ ಎಲ್ಲಿಯೋ ಜಲಕ್ನ ನಿಕಲ್ ನೋಟು ಶೇರ್ ಮಂತಿದೆ ಇತ್ತೆ ಇನಿತ ಈ ಕದ್ರಿ ನೈಟ್ಗೆ ಏರ್ ಪೂರ ಸಿಂಗರ್ಸ್ ನಕುಲು ಪಂಡ ಪದ್ಯ ಪನ್ನರೆಗೆ ಒಂದು ಬೈದೇರು ಅಕುಲ್ ಪೂರ ಹಂಸಿಕ ನೋಟು ಸೇರಿದು ಒಟ್ಟಿಗೆ ಪದ್ಯ ಪಂಡದು ಒಂಜಿ ಚೂರು ಅಕುಲ ಎಂಟರ್ಟೈನ್ ಆಯರು ಎಂಕಲೆಲ್ಲ ಎಂಟರ್ಟೈನ್ ಮಾಡ್ತಾರೆ. ಇಟ್ ವಾಸ್ ಸಚ್ ಅ ಬ್ಯೂಟಿಫುಲ್ ಪರ್ಫಾರ್ಮೆನ್ಸ್. ಸೊ ಈ ವ್ಲಾಗ್ ದ ಎಡಿಟಿಂಗ್ ಪೂರ ಮಸ್ತ್ ಬೇಲೆ ಇತ್ತು ಬಟ್ ಆಂಡಲ ದ ವೆರಿ ನೆಕ್ಸ್ಟ್ ಡೇ ಆನ್ ಎಡಿಟಿಂಗ್ ಮಂತದ್ದು ನಿಕಲ್ ನೋಟು ಶೇರ್ ಮಾಡ್ತಿದೆ. ಹೋಪ್ ಯು ಲೈಕ್ ಇಟ್. ಸೊ ಅಂಚನೆ ಯಾನು ಜಾತ್ರೆಗೂ ಎಂಚಪ್ಪಿದಾರ್ದೆ ಅಂದು ನಿಕಲ್ ನೋಟು ಶೇರ್ ಮಲ್ಪರೆ ಆಯ್ಜಿ ಬಟ್ ಯಾನ್ ಜಾತ್ರೆಗೆ ಓಡ್ರೆಸ್ ಪಾಡ್ದಿತ್ತೆ ಅಂದೆ ಇನ್ನು ಕಮಿಂಗ್ ವ್ಲಾಗ್ಸ್ ಡೆಫಿನೆಟ್ಲಿ ನಿಕಲ್ಗೆ ಪನ್ಪೆ. ಸೊ ಕೀಪ್ ವೇಟಿಂಗ್. ಸೊ ದ್ಯಾಟ್ಸ್ ಆಲ್ ಫಾರ್ ಟುಡೇ. ಪಿರತಿಕ್ಕು ಆಯ್ನಾತು ಬೇಗ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಲಾಟ್ಸ್ ಆಫ್ ಲವ್. ಬಾಯ್.